फ्रेंड्स वेलकम बैक टू मई यूट्यूब चैनल चलर सौक्य पन्ने चैनल सब्सक्राइब अंतर बेग सब्सक्राइब मंतले लाइक मंतले शेर मंतले जी गाड़ी अंतर सौंड बरोंदु यानी नी मुरानी पन्नी तेंक्लिगे मीशोड पार्सल बैज्जि पंद वीडियो मल्तद रड्ड दिन आय्बोक इंक पार्सल बत्तने न कैक अवला इट्ला ಒಂಜಿ बैज्जि इत्त बत्तदನ मात्र तोजप्पवेन ಒಟ್ಟಿಗೆ तोजप्पाड पंदेन ಒಂದಿತ್ತೆ ಅವು ನನ್ನ ಬರ್ಪುನ ಅಂದಾಜಿ ಜೈಕು ನೀನೆ ತೋಜಪ್ಪ ಇದು ಕುಂಟೆ ಎಂಚಂಡು ಪಂದನಿಗೆ ಪನ್ಪೇನ್ ಒಂದು ನೈಟ್ ಡ್ರೆಸ್ ರಾತ್ರಿ ಪಾಡ್ರ ಎಡ್ಡು ಉಂಡು ಕುಂಟು ಮಾತ್ರ ಸ್ಮೂತ್ ಉಂಡು ಕಂಫರ್ಟೇಬಲ್ ಆಪುಂಡು ನಮಕ್ ಪಾಡ್ನ ಪೂರ ಬೊಕ್ಕ ಒಂದು ಪ್ಯಾಂಟ್ ಪ್ಯಾಂಟ್ ಲಂಚೆನೆ ಮೀಡಿಯಂ ಸೈಜ್ ಬುಕ್ ಮಾಡಿದ್ದೇನೆ ಇಂಕ್ ಮೀಡಿಯಂ ಸೈಜ್ ಆಪುನ ಇದಕ್ಕೋಸ್ಕರ ಪ್ಯಾಂಟ್ ಲಂಚೆನೆ ಎಡ್ಡು ಉಂಡು ನೆತ್ತ ಪ್ರೈಸ್ ಪಂಡ 306 ರೂಪಾಯಿ ನೆಟ್ಟಿತ್ತ ತೋಜಪ್ಪ ಒಂದುಂಡು 305 ಬುಕ್ ಮಲ್ಪುನ 306 ರೂಪಾಯಿ ತೊಂದಿರು ತೋಜು ಪಂದ್ಯಾನೆ ಏರೆಗ್ಲ ಬೋಡಿತ್ತಿನ ಬುಕ್ ಮಲ್ಪೋಲಿ ಕುಂಟು ಮಾತ್ರ ಎಡ್ಡು ಉಂಡು ಮೀಡಿಯಂ ಎಂಕ್ ಮೀಡಿಯಂ ಸೈಜ್ ಆಪುನ ಪಂದ್ಯಾನೆ ಮೀಡಿಯಂ ಸೈಜ್ ಬುಕ್ ಮಾಡಿದ್ದೇನೆ ಎಂಚ ಬರ್ಪುನ್ ಗೊತ್ತಿತ್ತೀಜ ಇದಕ್ಕೋಸ್ಕರ ಏನವರ ತೂಕ ಬಂದು ಬುಕ್ ಮಾಡಿದ್ದೇನೆ ಬೊಕ್ಕೊಂಜಿ ನಮ್ಮಾಗ ಸೀರೆ ಒಂದು ಓಪನೆ ಮಲ್ದಿಜಿ ಸೀರೆ ಲಂಚೆನೆ ಡೈಲಿ ಯೂಸ್ ಬಂದು ಎಡ್ಡುಂಡು ಮಾತ್ರ ಸೀರೆಲ ಶೋಕ್ ಉಂಡು ಸೀರೆ ಡೈಲಿ ಯೂಸ್ ಏರೆಗ್ಲ ಕೆಲಸ ಪೂರ ಡೈಲಿ ಪೋಪುನಕ್ಲೆ ಪೂರ ಪಾಡೋಲಿ ಎಡ್ಡುಂಡು ಮೆಟೀರಿಯಲ್ ಎಡ್ಡುಂಡು ನೆತ್ತ ಪ್ರೈಸ್ ಪಂಡ 264 ಗೀತೆಡ್ಡ ಸೀರೆ ಆವಲಿ ಎನ್ನಲೆ ಕೂಡ ಆವಲಿ ಇನಿ 263 ತೋಜಪ್ಪ ಒಂದುಂಡು ದಾದಾನ್ ಗೊತ್ತುಜಿ ಬುಕ್ ಮಲ್ಪನಾಗ 264 ಇತ್ತೇನೆ ಐಕ್ 306 ಇತ್ತೆ ನೀನು 305 ತೋಜಪ್ಪ ಒಂದುಂಡು ಅಂಚ ಶೋಕೊಂಡು ಡೈಲಿ ಯೂಸ್ ಬೊಕ್ಕ ಇಂಚ ಸ್ವಲ್ಪ ಕೆಲಸ ಪೂರ ಕೋಟೆ ಇರತ್ತೆ ಇದೆ ಸಾರಿ ತುತ್ತನಾಗ್ಲಿ ಒಂದು ದೆತೋನೊಲಿ ಎಡ್ಡುಂಡು ಸೀರೆ ಮಾತ್ರ ನಾನೆಲ್ಲ ಓಪನ್ ಮಲ್ದಿದ್ದೇನೆ ಕನಸದ ಅಂಚೆನೆ ದೀದಿತ್ತೆ ಒಂದು ಮೆದಲೆ ಶೋಕೊಂಡು ಒಂಥರ ಕೋಟನ್ ಲತ್ತು ನೈಲನ್ ಲತ್ತು ಅಂಚ ಉಂಡು ಸಾರಿ ಮಾತ್ರ ಶೋಕೊಂಡು ಸಾರಿ ಬ್ಲೌಸ್ ಕೊಲ್ಲದಿಜ ಇದಕ್ಕೋಸ್ಕರ ಪಾಡ್ಜಿ ತೂಕ ಪಂಡಲ ಬ್ಲೌಸ್ ಅಮ್ಮ ಕೊಲ್ಲ ಎರಡ ಅಪ್ಪಾಗ ತೋಜಪ್ಪವೆ ಅಮ್ಮ ತುದಿಪ್ಪುನ ಸಾರಿ ಅಂಚ ಒಂದು ರಡ್ಡ್ ಪಾರ್ಸಲ್ ಬೈದನು ಒಂದೇನೆ ಇಟ್ಲೆ ತೋಜಪ್ಪ ಇತ್ತೇನೆ ಒಂದೇನು ನಾನು ಬರೀತ ದೀಪ ಇಂಚೆನೆ ದೀ ಒಂದಿಲ್ಲೆ ದೇ ಪಂಡ ಮತ್ತೆ ಬೊಕ್ಕ ದೀಪನು ಒಂದು ಪಂದು ನಾನೊಂಜಿ ಕೆಲಸ ಉಂಡು ದಾದ ಪಂಡ ಜಿಯಾನ್ ಕಾಸೊಟ್ಟು ಮಲ್ದೆ ಒಂದು ಡಬ್ಬೋಡು ಈ ಡಬ್ಬೋಡು ಕಾಸೊಟ್ಟು ಮಲ್ದೆ ನೆಟ್ ಏತುಂಡು ಪಂದ್ಯ ನಿಕ್ಲ ಎದುರೇ ಓಪನ್ ಮಲ್ಪೋಡು ಪಂದ ಆಸೆ ಎತ್ತುಂಡು ದಯಪಂಡ ಒಂದು ಜಿಯಾನ್ ಒಟ್ಟು ಮಲ್ದೇನೆ ಏರ್ಲ ಒಂಜಿ ಬತ್ತನಕ್ಕಲ ಅವಡು ಏರಂಡಲ ಈಗ ಒಂಚೂರು ಕಾಸು ಕೊರಿಯರ್ನ ಇನ್ನ ನೆಟ್ಟು ಪಾಡು ದೀಪುನು ಪಂಡ ಅಲ್ಪ ನೆಟ್ಟ ದಕ್ಕುನ ಉಪುರಜ್ಜಿ ಏನೆಲ್ಲ ಇತ್ತಂಡ ಕಾಸು ಕೊರಿಯರ್ನ ನೆಕ್ ಪಾಡು ದೀಪುನು ಏರ್ನ ಡಬ್ಬ ಅಂದತೆ ಜಿಯಾನ್ ನೆಟ್ ಕಾಸು ಪಾಡ್ದಿತ್ತೆ ನೆಟ್ ಫುಲ್ ಮಲ್ದೆ ಫುಲ್ ಬಂಡ ಒಂಚೂರು ಬಾಕಿಂಡು ಆಯ್ತು ಚಿಲ್ಲರೆ ಉಂಡು ಜಿಯಾನ್ ಚಿಲ್ಲರೆ ಉಂಡು ಆಯ್ತು ಏತ್ ಪಾಡ್ದಿತ್ತೆ ಪಂದ್ಯ ನಿಕ್ಲನ ಎದುರು ಲೆಕ್ಕ ಮಲ್ತ ತೋಜಪ್ಪವೆ ಬೊಕ್ಕ ಈ ಕಾಸು ಆಯ್ಗ ದಾಲದೆ ತೊಗೊಂಡು ಬಂದ ಆಸೆಲ್ ಉಂಡು ಹಿಂಗ್ ಜಿಯಾನ ಡಬ್ಬಲ ಓಪನ್ ಮಲ್ತೆ ಮಸ್ತ್ ಬಂಗಾಡು ಮಾತ್ರ ಓಪನ್ ಮಲ್ಪಾರ ತೋಜಪ್ಪವೆ ನನ್ನ ತಿರ್ತು ಪಾಡಗ ಏತ್ ಆತನ್ ಪಂದು ತೂಕ ತೂಕೆ ಬಾಬಾ ಈತ ಕಾಸು ಆತಂಡು ಜಿಯಾನ್ನ ಚಿಲ್ಲ ಕಾಸ್ಲೇನ್ ಪೂರ ಬೇತೆ ಬೇತೆ ಮಲ್ತು ದಿಯೆ ಅನಿತ್ತೆ 10 ಬೇತೆ 20 ಬೇತೆ 50 ಬೇತೆ 100 ಬೇತೆ ಬಂದು ಒಂದನ 2 ತಿಂಗಳದ ಕಾಸು 2 ತಿಂಗಳು ಒಟ್ಟು ಬಂದ ಪಂಡ ಊರಿಗೂ ಬಚ್ಚಿ ಬೊಕ್ಕದೊಂದು ಕಾಸು ಅಂತ ಏತ ಆತನ ಬಂದು ತೂಕ ನಮ್ಮ ಚಿಲ್ಲರೆನೆ ಹೆಚ್ಚ ಇತ್ತನು ಎನ್ನ ಹೆಚ್ಚ ಚಿಲ್ಲರೆನೆ ಇತ್ತಂದೆ ಪಂಡ ಮಸ್ತ್ ಚಿಲ್ಲರೆ ಉಂಡು ಅರ್ಧ ಡಬ್ಬ ಚಿಲ್ಲರೆನೆ ಉಂಡ ಅಂಚಾರು ಫುಲ್ ಆಯ್ಲೆಕ್ಕ ತೋರ್ಜೊಂದು ಇತ್ತಡು ಅವು ಇತ್ತ ಕೊರೊಂದಿಜ್ಜಿ ಅವು ಆಗ ಚಿಲ್ಲರೆ ಬೋಡಿಗೆ ಇಕ್ಕ ಇತ್ತು ನೆಲ್ಲೆ ಕಾಲ್ಪುಗ ಐವದ ಇರ್ನುದುಂಡು ಇತ್ತ ನೂದೆ ಇತ್ತ 100 200 300 400 500 ರೂಪಾಯಿ ಉಂಡು 500 ಎತ್ತ ಒಂಜೆಪ್ಪುನು
ಮಸ್ತ್ ಆಯ್ತಾ 120 ರೂಪಾಯಿ ಉಂಡು. ₹280 ₹20 ನೋಟುಡುಂಡು. ನೋಟು ಪೂರ ಒಟ್ಟಾರೆ ಉಂಡು. ನಾನು ಪೂರ ಸರಿ ಮತ್ತು ದೀಪ ಬೊಕ್ಕ ₹1,700 ಉಂಡು ಜಿಯಂದ ಇತ್ತ ಕಾಸು ಬೊಕ್ಕ ಅವಲ ಒಟ್ಟು ಮಂದಿ ನಾಲ್ಕದು 2,000 ಚಿಲ್ಲರೆ ಪೂರ ಪಾಡ್ದಂಡ ₹2,000 ಆತು. ಚಿಲ್ಲರೆ ಲೆಕ್ಕ ಅಲ್ಪರ ಕೊರ್ಪುಜಾಯ್ ಗೊಬ್ಬೊಂದಿಲ್ಲ ಇದಕ್ಕೋಸ್ಕರ ಒಂದಕ್ಕೆ ಮಾತ್ರ ಅದಾರದೆ ತೊಂಡನೆ ಕೊಂಚೂರು ಕಾಸು ಪಾಡು ಹಾಕೊಂಡು ಮಲ್ಲೆ ಜಾನ ಕಾಸು ತಪಂದು ಇಪ್ಪುಂಡು ಒಂಚೂರು ಎಟ್ಲೀಸ್ಟ್ ಈ ತಳ ಒಟ್ಟು ಮಲ್ತದ ಈ ತ ತಪಂದು ಖುಷಿ ಉಂಡು. ಹಾಲು ಮಲ್ಪೆದು ಜಾಯ್ ಕಾಸು ಏರ್ ಕೊರಂಡಲ ಏನ ಡಬ್ಬ ಕಣತದ ಐತೆ ಪಾಡೊಂದಿತ್ತೆ ಕಾಸು ಅಂಚಾದು ನಿಕ್ಲೆಗೆಲ್ಲ ತೆಜಪಗನ್ನಾಂಡ್ ಎಪ್ಪೊರ್ದಕ್ಕೆ ಇನ್ನೊಂದು ಇತ್ತೆ ಒಂದು ಡಬ್ಬದ ವಿಡಿಯೋ ಮಲ್ಪೋಡು ಪಂದ ಇದಕ್ಕೋಸ್ಕರ ಮಲ್ತಂದೆ ಪಂಡ ಹೊಸ ಡಬ್ಬ ಮಲ್ತೊಂದುಲ್ಲೆ ಒಂದು ಡಬ್ಬ ಇತ್ತೆ ಉಡೆಪೋಡು ಇತ್ತೆ ನಿಂಗೆ ದೇಪಂಡ ಈಗ ನೆಕ್ಸ್ಟ್ ಇತ್ತೆ ಆಯ್ನ ಬಡ್ಡೆ ಬರೋದುಂಡ ಇದಕ್ಕೋಸ್ಕರ ಏನು ಬೇತ ಡಬ್ಬ ಮಲ್ತೊಂದುಲ್ಲೆ ಅದಕ್ಕೋಸ್ಕರ ನಿಕ್ಲೆಗೆ ನೀವು ಒಡೆತದ್ದು ತೆಜಪ್ಪ ನೀ ಡಬ್ಬ ಏತ್ ಕಾಸು ಒಟ್ಟು ಮಲ್ತೆ ಪಂದ್ ಬೊಕ್ಕದಾದ ಪಂಡ ಈತೆ ನೆಟ್ ದಾದ ನೆಟ್ ದಾದದೆ ತೊಂದು ಬಂದೆ ನಿಕ್ಲೆಗೆ ತೆಜಪ್ಪವೆ ಹೆಚ್ಚ ಮಲ್ಲ ವಸ್ತುದೆ ತಂದು ರಾವಂದ ಆಯ್ನ ಕಾಸು ಚೂರು ಎಲ್ಲಿ ಅಂಡಲ ವಸ್ತುದೆ ತಂದೆ ಬೊಕ್ಕ ಚಿಲ್ಲರೆನು ತೂಪೇನೆ ಈನ ಮಲ್ಪ ರಾಪುಂಡು ಪಂದ್ ಅವಾಗ ಇಷ್ಟ ಚಿಲ್ಲರೆ ಪೂರ ಇಂಚ ಡಬ್ಬ ಇಷ್ಟ ಡಬ್ಬ ದೆಪ್ಪುನು ಪಾಡು ಮಲ್ಪೆ ಅದಕ್ಕೋಸ್ಕರ ಅಂಚೆನೆ ಉಂಡಿತ್ತೆ ಗೊಬ್ಬೊಂದುಲ್ಲೆ ಈತ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ಪೆ ನೆಕ್ಸ್ಟ್ ವಿಡಿಯೋ ನಾನು ನಿಕ್ಲೆ ತಿಕ್ಕುವೆ ಒಂಜಿ ವೇಳೆ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪೆ ಶೇರ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪೆ ಬಾಯ್.